ಆರ್ನ ಕೈಟ್ ಏಪಲ ಕತ್ತಿ ಉಪ್ಪುಂಡು ನಿಕುಲು ಆರ್ನ ಕೈತಲ್ ಬನ್ನಾಗ ಪೂರ ಡೇಂಜರ್ ಅವು ನಾಯಿರೆ ಇಂದು ಇರುತ್ತ ಬೆರಿ Hi hello welcome back to D2 Films ಎಂಚಲ್ಲೋರ್ ಪೂರಕ್ಲ ಇಂಟರ್ಲಾಕ್ ದಾದ ಮಂದ ನಿಕ್ಲೆ ಟೈಟಲ್ ದುಡ್ಡು ಗೊತ್ತಾದಪ್ಪು ಕಂಡೋಡ್ ನೇಜಿ ದೆತ್ತದು ಕಟ್ಟುನ ಪೊರ್ಲು ತೂಕ ಪಂದು ಇತ್ತೆ ಯಾನ್ಲ ಎನ್ನ ದೋಸ್ತು ಇಲ್ಲ ನೆಟೆ ಮುರೆಂದ ಲಾಗುಡು ಎಂಕುಲು ನೆಟೆ ರೋ ಸಾದು ಉಂಡತೆ ಇಂಚಿರ್ದು ಪೋತೀನಿ ಇನಿ ಎಂಕುಲು ಇಂಚೆ ಸಾದು ಪೋಂದುಲ್ಲ ನಿಕ್ಕುಲ್ದ ಒಂಜಿ ಕುಸಿತ ವಿಷಯ ಪನ್ನೇರು ಉಂಡು ದಾದ ಪಂಡ ಪೋಂದು ಪನ್ಪೆ ಎಂಕುಲು ಈ ಸೈಡ್ ಪೋತೀನಿ ಇನಿ ಎಂಕುಲು ಇಂಚಿರ್ದು ಪೋಂದುಲ್ಲ ಇಂಚಿರ್ದು ಪೋಂದು ಅವಳು ತೋಟ ಉಂಡು ಯಾನ್ ಮುರನಿ ಕಂಗದ ತೋಟ ಬಂದಿತ್ತೆ ಐಟು ಪೋಪುಂಡು ಕುಸಿತ ವಿಷಯ ಪನೋಡ್ ಬಂದು ಪಂತೆ ದಾದ ಬಂಡ ಮುರಂದ ಲಾಗ್ ನಿಕ್ಕುಲು ತೂದುಪ್ಪುವಾರು ಕಂಡೋಡು ನೇಜಿ ದೆತ್ತೊಂದುಲ್ಲೇರು ನಮ್ಮ ಆಡೆ ತಿರ್ಗರೆ ಪೋಯಿ ಯಾನ್ಲ ಮುರನಿ ದೋಸ್ತಿ ತಿರ್ಗರೆ ಪೋದಿತ್ತ ಆ ವೀಡಿಯೋಕು 24 ಗಂಟೆ ಇರ್ದು 24 ಗಂಟೆ ಬಿರ್ದು ಒಂಜಿ ಗಂಟೆ ಒಂಜಿ ದಿನಟ್ಟು 1.1 ಕೆ ವ್ಯೂಸ್ ಬೈದೇನು ಇಂಕ ಮಸ್ತ್ ಖುಷಿ ಆಂಡು ಆಂಡ ಇತ್ತೆ 3.6 ಕೆ ವ್ಯೂಸ್ ಉಂಡು 3641 ವ್ಯೂಸ್ ಉಂಡು ಮಸ್ದನ ಲೈಕ್ಲ ಮಂದೇರು ಕಮೆಂಟ್ಲ ಮಂದಿತ್ತೇರು ಗ್ರೀನರಿ ಸೋಕೊಂಡು ಪ್ಲೇಸ್ ಸೂಪರ್ ಉಂಡು ವಾವ್ ಸೂಪರ್ ಬ್ರೋ ಅಂಚೆ ಪೂರ ಕಮೆಂಟ್ ಬೈದಿತ್ತಂದು ಏರ್ ಪೂರ ಲೈಕ್ ಮಂದೇರ ಏರ್ ಪೂರ ಕಮೆಂಟ್ ಮಂದೇರ ಸಬ್ಸ್ಕ್ರೈಬ್ಲ ಮಂದೇರ ನಿಕ್ಲೆ ಪೂರ ಮಸ್ತ್ thanks ಏರ್ ಪೂರ ವೀಡಿಯೋ ತೂತಾರ ನಿಕ್ಲೇಕ್ಲ ಮಸ್ತ್ thanks ಪನೊಂದಿಲ್ಲೆ ಅಂಡ ಐಟ್ ಒಂಜಿ ವೀಡಿಯೋ ರೆಕಾರ್ಡ್ ಆದಿತ್ತಂದು ಯಾನ್ ಎದುರು ಪೋನಾಗ ಪಿರೋಡು ವೀಡಿಯೋ ರೆಕಾರ್ಡ್ ಮಂತಿದ್ದಿತ್ತೆ ಅಯ್ಯ ಇಂಬೇನೆ ಐಕ್ ವೀಡಿಯೋ ರೆಕಾರ್ಡ್ ಮನ್ಪನಾಗ ಮರೆಯಿತ್ತು ಜುನಿಗೆ ಐಕ್ಲ ಮಸ್ತ್ thanks ಇಂದುವೇ ಸಾದಿ ತೋಲಿ ಮುರಂದೆಟ್ಟೆ ಅನ್ ಪೀರೆದ ದೊಂಪ ಬರೋ ತೂಪದೆ ಅವಳು ಪೀರೆ ಆತಿಜಿ ನೆಟ್ಟು ಪೀರೆ ಆತನು ನೆಟ್ಟು ತೂಲೆ ಪೀರೆ ಆತನು ನಿಖಲೋರ ನೆಟ್ಟೆ ಕಂಗದ ತೋಟನ್ ತೂಲೆಗೆ ನಿಖಲೆ ದಾದಂದ ಡೌಟ್ ಬರು ಅವು ಕಂಗದ ಮರಕ್ಕೆ ಅವು ದಾದ ಬಲ್ಲಿ ಬಲ್ಲಿ ಬಂದು ಅವು ದಾಲತ್ತು ಅವು ಎಡ್ಡೆ ಮುಂಚಿದ ಬಲ್ಲಿ ನೆಟ್ಟೆ ತೂಲೆ ಇತ್ತೆ ಎಡ್ಡೆ ಮುಂಚಿ ಪೂರ ಆಪನ ಟೈಮ್ ಅತ್ತೆ ಎಡ್ಡೆ ಮುಂಚಿ ಪೂರ ಆತನು ತೂಲೆ ಇನ್ನು ಕಸಿತ ಅಂಚೆ ಅದ್ ನೆಟ್ಟೆ ಎಡ್ಡೆ ಮುಂಚಿ ಆವೊಂದುಪ್ಪುಂಡು ನೆಟ್ಟೆ ಇಂದು ಪ್ಲೇಸ್ ಫೋಟೋಗ್ರಾಫಿಕ್ ಎಡ್ಡೆ ಉಂಡು ನೆಟ್ಟೆ ತೂವಲಿ ಫೋಟೋಶೂಟ್ ಮನ್ಪೆರ ಪೂರ ಸೋಕುಂಡು ಇತ್ತೆ ಮರೆಯಲತ್ತೆ ಪಜೀರ್ಪುರ ಬೈದುಂಡು ಅರೆಗೊಲಡಾಂಡ ಪಜೀರ್ಪುರ ಉಪ್ಪುಜಿ ಆತು ಒಂಜಿ ಲೆವೆಲ್ಡ್ ಎಡ್ಡೆ ತೋಜೊಂದುಪ್ಪುಂಡು ಇನ್ನು ಮುರಾನಿ ಜೋರು ಬಸ್ಸ ಬೈದಿಂದಿನ ಗಂಡಕಾಯಿ ಪೂರ ಬುರ್ದುಂಡು ಅವು ಹಾಲಾದ ಪೋತುಂಡು ಇನ್ನಿತೊಳಗ ನಿಕುಲು ಕಡೆತ ಮುತ್ತ ತೂಲೆ ದಾದ ಬಂಡ ನೇಜಿ ದೆಪ್ಪೆರೆ ಇನಿ ದೆತ್ತದು ಕಟ್ಟುನ ಎಂಚ ಕಟ್ಟುವಿರು ಅಂಚ ಪೂರ ತೂವಲಿ ದಾಯ ಪಂಡ ಇತ್ತೆ ಇತ್ತೆ ಇಂಚಿನ ಪೂರ ತೂಯಿರು ತಿಕ್ಕುಜಿ ಇತ್ತೆ ಪೂರ ಮಿಷನ್ ಪೂರ ಬೈದಿನ ಟಿಲ್ಲರ್ ಟ್ರಾಕ್ಟ್ರ್ ಬೊಕ ನೇಜಿದ ನೇಜಿನ ಇತ್ತೆ ಇತ್ತೆ ಟ್ರೈಡ್ ಮಂತೊಂದುಲ್ಲೇರು ನಿಕುಲು ಭತ್ತ ನೆಟೆ ಮುರಂದು ನಿಕುಲು ಇಂದು ಸೆಡ್ ಪೂರ ತೂಲಿತ್ತು ಸೆಡ್ ಪೂರ ತೂತಾರು ಮುರಂದ ವೀಡಿಯೋ ಇಂದು ಪರತೂಲೆ ನೆಟ್ಟು ಇಂದು ಕಾಯ ಆತುಂಡು ತೂಲೆ ಇನ್ನು ನಿಕ್ಕುಲು ತೂತಾರಂಡ ಕಮೆಂಟ್ ಮನ್ಪುಲೆ ಕ್ಯಾನ್ಸರ್ಗೆ ಎಡ್ಡೆಗೆ ನೆಟ್ಟು ಪನೊಂದುಲ್ಲೇರು ಇಂದು ಪರಂದುಲ ತಿನ್ಪೇರು ಬೊಕ್ಕ ಕಾಯಿ ಕಜುಕ್ ಮಂದುಲ ತಿನ್ಪೇರು ನೆಟ್ಟೆ ತೋಡು ಉಂಡು ತೂವಲಿ ನೆಟ್ಟು ಎಲ್ಲೆಲ್ಲ ಮೀನ್ಲ ಉಂಡು ನಾನು ಒಂತೆ ಸಮಯ ಮಲ್ಲಾಪುಂಡು ಬೊಕ್ಕ ನರ್ತೆಲ ಉಂಡು ನೆಟ್ಟು ನೆಟ್ಟು ತೂಲೆ ನರ್ತೆ ತೆತ್ತಿದಿತ್ತು ನರ್ತೆ ಬೊಕ್ಕ ನೆಟೆ ಸೆಡ್ಡದ ಉಲೈ ನಿಕುಲು ದುಂಬು ಪೂರ ಟಿಲ್ಲರ್ ಇತ್ತಿಜಿ ಅಪಗ ನಾಯಿರೆ ಪಂದೊಂದಿತ್ತೇರು ಐಟ್ ರಡ್ಡು ಏರು ಕಟ್ಟುದು ಐತೆ ದತ್ತೊಂದಿತ್ತೇರು ಅವು ನಾಯಿರೆ ನೆಟ್ಟ ಉಲೈ ಉಂಡು ಯಾನ್ ತೂಪವೆ ನಿಕ್ಲೆಗ್ ನೆಟ್ಟೆ ತೂವಲಿ ದುಂಬು ಪೂರ ನೆಟ್ಟೆ ದತ್ತೊಂದಿತ್ತೇರು ಇಂದು ಎರು ಉಂಡತೆ ಐತ ಬೆರಿಕ್ ಬರ್ಪುಂಡು ರಡ್ಡು ಏರು ಉಪ್ಪುಂಡು ನೆಟ್ಟೆ ಒಂಜಿ ನೆಟ್ಟೆ ಒಂಜಿ ಎರು ನೆಟ್ಟು ಇಂಚಿರ್ದು ಒಂಜಿ ಎರು ಐತ ಬೆರಿಕ್ ಬರ್ಪುಂಡು ಒಂಜಿ ಇಂದು ಪಿರಾಡು ಉಪ್ಪುಂಡು ಐತ ಇಂಚ ದತ್ತೊಂದಿತ್ತೇರು ಐತ ಒಂಜಿ ರೀಪ್ ಬರ್ಪುಂಡು ಅಡ್ಡ ನೆಟ್ಟೆ ಕಟ್ತಾರೆ ಅವು ಇಂಚ ಪಿರವುಡು ಇಂಚ ಪತ್ತೊಲ್ಪೋಲಿ ಯಾನ್ ದತ್ತಿನ ತೂತಿದ್ದೆ ನೆಟ್ ಯಾನ್ ಪಿಲ್ಲರ್ ದತ್ತಿನ ತೂತೆ ಯಾನ್ ವೀಡಿಯೋಡು ಇಂಚ ಸಾಲೆಡ್ ಪೂರ ಬುಕ್ಕುಡು ಫೋಟೋ ಇತ್ತು 3D ಡಿಸ್ಪ್ಲೇಡ್ ಬರಲು 3D photo ಐಟ್ ತೂತಿದ್ದೆ ಅಂಡ ಯಾನ್ ನಿಜವಾಡ್ಲ ಕಣ್ಣಾರೆ ಯಾನ್ನ ಕಣ್ಣಾರೆ ಯಾನ್ ನೆಟ್ ದತ್ತಿನ ತೂತಿದ್ದೆ ಟಿಲ್ಲರ್ ಟ್ರಾಕ್ಟರ್ ಐಟ್ ಪೂರ ಬೈದಿನ ಐಟ್ ದತ್ತೊಂದಿತ್ತೆ ನೆಟ್ ತೂವಲಿ ಇಂದು ಉಂಡತೆ ಅವು ನಾಯಿರೆ ಇಂದು ಎರುತ್ತ ಬೆರಿಕ್ ಬರ್ಪುಂಡು ಇಂದು ನೆಕ್ ಮಸ್ತ್ ರೂಲ್ಸ್ ಉಂಡು ದಾದ ಮಂದ ಇನ್ನೇನು ಇಂಚ ಅಡ್ಡ ಬಾಡ್ರೆ ಇಜ್ಜಿಗೆ ಪನೊಂದುಲ್ಲೆರ್ ದನಿ ಇನ್ನೇನು ಅಡ್ಡ ಬಾಡ್ರೆ ಪೂರ ಇಜ್ಜಿಗೆ ಎಂಕ್ಲೆ ಪೂರ ಗೊತ್ತಿಜ್ಜಿ ನೆತ್ತ ರೂಲ್ಸ್ ಏತ್ ಪೂರ ಉಂಡು ಬಂದು ಆರ್ ಪನ್ಪೇರು ನನಲೊಪ್ಪು ರೂಲ್ಸ್ ಎಂಕ್ಲೆ ಗೊತ್ತಿಜ್ಜತೆ ಪೋಯ್ ದೀಪವಲ ನೆಟ್ಟೆ ಕೇಪ್ ಅಂದು ಉಂಡು ಇಂದು ದಾಯ ಕೇಪ್ ಅಂದು ಉಂಡು ನಿಕ್ಲೆ ಗೊತ್ತಿಜ್ಜಿ ದಾಯ ಪಂಡ ನೆತ್ತ ದನಿನ ಪುದರ್ ಕೇಟ್ ಸ್ಟಾರ್ಟ್ ಆಪುಂಡು ಅಂಚಾದ ನೆಟ್ಟ ಪೈಂಟ್ ಕೇಪ್ ಅಂದು ಬರಿತಿಂದು ಆರು ಕೊಡಪನ ನೀರು ಕಣಪೇರು ಅವು ದಾಯ ಗೊತ್ತುಂಡೆ ನೆಟೆ ಮರ್ದು ಬುರ್ಪೇರೆ ಇಂದು ಮರ್ದು ಪಜ್ಜಿರ್ ಪೂರ ಮರ್ದು ಹಾಕೊಲಿ ಕಂಡದಲ್ಪ ನೀಜಿ ದೆತ್ತೊಂದುಲ್ಲೇರಿಗೆ ನಮ್ಮ ಪೊಯ್ ನೇಜಿ ಆ ಕಾರ್ನರ್ ಉಂಡು ನಿಕ್ಲೆ ನೆಟರ್ ತೋಜೊಂದಿಜ್ಜಿ ಅವು ಆತ್ ಎಲ್ಲಿಯ ತೋಜುವೆರ್ ಮುರನಿ ಪೂರ ಇಂದು ಕಂಡು ನರ್ತದಿತ್ತಿಜ್ಜಿ ಇತ್ತೆ ತೂಲೆ ಪೂರ ನರ್ತದತ್ತನ್ ಯಾನ್ ಪಂಡಿದ್ದೈತೆ ಒಂಜಿ ವ್ಯೂ ಬಾರಿ ಸೋಕು ತೋಜುಂಡು ಪಂದು ಅವು ನೇಜಿ ನರ್ತದಿನ ಅತ್ತು ಅವು ನೇಜಿ ದೆಪ್ಪೆರ್ ಉಂಡು ನನ ಇಂದು ನರ್ತದಿನ ಗ್ರೀನರಿಯು ಬಾರಿ ಸೋಕುಂಡು ಪಂದಿತ್ತೆ ಯಾನ್ ತೂಯೆರ್ ಪೋಯ್ ನಮ ಅಡೆ ದನಿ ಪಂಡೇರು ನೆತ್ತ 7 ಜನ ಉಲ್ಲೇರ್ಗೆ ಮುರಣಿ ಎಂಚೆತ್ತು ನಿನ್ನೆ ಎಂಚಾತನು ಮುರಣಿ ಪೂರ ಕಂಡಪುರ ದತ್ತಿದಿತ್ತಿಜಿ ಇನಿ ದತ್ತುದೇರು ಇನಿ ದತ್ತುದಿನ ಅತ್ತು ಕೋಡೆ ಮುರಣಿ ದತ್ತುದಿನಿ ಕಂಡಲು ಪೂರ ನೆಟ್ಟು ತೂವಲಿ ಟಿಲ್ಲರ್ ನೆಟ್ಟೆನುಂಡು ನೆಟ್ಟುಲ ನೇಜು ಉಂಡು ಇಂದುಲ ದೆಪ್ಪೆರೆ ಉಂಡು ಇತ್ತೆ ನಮ್ಮ ಕಂಡೋಡು ಪೋಡು ನರ್ತೊಂದು ಪೋಡು ಐಟ್ ನೀರು ಏತುಂಡು ಅಂತ ತೂಪಾವೆ ಇಂಕುಲು ಇಂಚಿ ಬರ್ತಾ ನರ್ತೊಂದು ನೆಟ್ಟು ಕಂಡೋಡು ನೀರು ತೂವಲಿ ತುಲೆ ಈತ್ ನೀರು ಬರ್ಪುಂಡು ನೆಟೆ ನರ್ತೊಂದು ಪೋಯಿರೆ ಬಂಗ ಉಂಡು ನೀರ್ದ ಸೌಂಡ್ ಕೇನೊಂದುಪ್ಪು ಯಾನು ಅಂಚಿಪೋದು ವಿಡಿಯೋ ಕಂಟಿನ್ಯೂ ಮನ್ಪೆ ಟ್ರಾಕ್ಟರ್ ದತ್ತದಿನ ಏಳು ಜನ ಉಳ್ಳೇರು ನಿಮ್ಮ ಪೋಪಿನ ಉಂಟು ನೆಂದಿರ್ಪಿ ನೆಂದಿರ್ಪಿ ತೂಲೆ ಮೇರೆ ನೇಜಿ ಎಂಚ ದಿಪ್ಪುಂಡು ಮನ್ನ ತೂಪ ಅವರಿಗೆ ಇಂಚೇನೆ ದೆತ್ತೊಂದು ಪೋಡು ಇಂಚೆ ದೆಪ್ಪುಡು ಇಂಚೆ ದೆಪ್ಪುಡು ಇಂಚೆ ಲುಂಬಡು ಇಂಚೆ ಲುಂಬಡು ಲುಂಬುದು ಇಂಚ ಸುಡಿ ಕಟ್ಟೋಡು ಇಂಚ ಇಂಚ ಅಂದು ಒಂಜಿ ಸುಡಿ ಆಂಡು ನನ್ನ ಇತ್ತೆ ಕಟ್ಟು ಸೂಡಿ ಕಟ್ಟುನ ಎಂಚ ತುಲೆ ತುಲೆ ಸೂಡಿ ಕಟ್ಟುನು ಎಂಚ ಇಂಚ ಇಂಚ ಒಯ್ಪೊಡು ಇಂಚ ಇಂಚ ಸೂಡಿ ಕಟ್ಟದೆ ಇಂಚ ಅರ್ಕ್ ಸುತ್ತು ಪಾಡೋಡು ಸುತ್ತು ಪಾಡ್ದು ಇಂಚ ಕೊಲ್ಪೋಡು ಕೊಲ್ಪಾದ ಆಂಡು ಸೂಡಿ ಆರ್ ಟೋಲಿ ಮುಜಿನೆತ್ತಾರೆ ಈರು ಆರ್ನ ಇತ್ತೆ ವಿಡಿಯೋ ತೂಯರು ಆರ್ ಇತ್ತೆ ನೇಜಿ ದೆಪ್ಪುನೆಂಚ ಕಟ್ಟುನೆಂಚ ಬನ್ನ ತೂಪಾಯರು ಅರೆಕ್ ಮಸ್ತ್ thanks ಏರ್ ಪೂರ ಈ ವಿಡಿಯೋ ತೂವೊಂದುಲ್ಲರ ಅರೆಗೋಸ್ಕರ ಒಂಜಿ ಲೈಕ್ ಅಂಡ ಕೊರ್ಲೆ ಸಬ್ಸ್ಕ್ರೈಬ್ಲ ಮಲ್ಪುರೆ ನೆಟೆ ದೋಸ್ತುಲೆ ಉಂಟು ಒಂದುಲ್ಲೆ ಟೊಪ್ಪಿ ಬಾಡು ತೂದುಪ್ಪಾರು ಆರು ನೇಜಿ ಎಂಚ ದೆಪ್ಪುನು ಎಂಚ ಕಟ್ಟುನ್ ಬನ್ನ ತೂಪಾಯರು ಇತ್ತೆ ಅಕ್ಕಲೊಟ್ಟಿಗೆ ಯಾಂಡ್ಲ ನೇಜಿ ದೆಪ್ಪುನೆಂಚ ಕಟ್ಟುನೆಂಚ ತೂಪೆ ನಿಕ್ಕುಲಿತ್ತೆ ನೇಜಿ ದೆತ್ತದು ಕಟ್ಟುನೆಂಚ ಬಂದು ತೂಯರು ಅಕ್ಕಳು ಎಂಕ್ಲೆಕ್ ಸಪೋರ್ಟ್ ಕೊರಿಯರು ಅಕ್ಲೆಕ್ ಮಸ್ತ್ thanks ಇತ್ತೆ ನಮ್ಮ ಅಂಚಿ ತಿರ್ತು ಪೋಯಿ ಕಂಡೋಲ್ಪ ಅಡೆನೆ ನೆಟ ಕಂಡೋಲ್ ತೂವಲಿ ನನ್ನ ಇಂದು ಕಂಡೋಲ್ ಪೂರ ನಡೆರು ಉಂಡು ಮೂರನೇ ಟ್ರಾಕ್ಟರ್ದು ದತ್ತು ದಿನ ತೂಯರೆ ವ್ಯೂ ಬಾರಿ ಸೋಕುಂಡು ಗ್ರೀನರಿ ನೆಟೆ ಗ್ರೀನರಿ. ಈ ವಿಡಿಯೋ ನಿಕ್ಲು ತೂತರಂಡ ಶೇರ್ ಮನ್ಪುಲೆ ಆಯ್ನಾತು ದಾಯಪಂಡ ಇಂಚಿನ ಪೂರ ನೇಜಿ ದೆತ್ತದು ಕಟ್ಟುನ ಪೂರ ತೂಯರೆ ತಿಕ್ಕುಜಿ ದಾಯಪಂಡ ಇತ್ತೆ ಟ್ರೈ ಬೈದು ಐಟ್ ನೇಜಿ ಪಾಡ್ದು ಆ ಟ್ರೈನ್ ಮಿಷನ್ದು ಪಾಡ್ದು ನಡುಪುನ ಪೂರ ಬೈದು ಇತ್ತೆ ಪೂರ ಮಿಷನ್ದು ಬೇಲೆ ಒಂದೊಂದು ಇಂದು ಪೂರ ತೂಯರೆ ತಿಕ್ಕುಜಿ. ಈ ವಿಡಿಯೋನ ಆಯ್ನಾತು ಶೇರ್ ಮನ್ಪುಲೆ ಏರ್ ಪೂರ ನೇಜಿ ನಡುಪುನ ತೂತುಜಾರು ಅಕುಲು ಪೂರ ತೂಲೆ ಇಂಚಿನ ಪೂರ ತೂಯರೆ ತಿಕ್ಕುನು ಮಸ್ತ್ ಕಮ್ಮಿ ಎಂಕುಲಿತೆ ಎಂಕುಲೆ ಕೈತಲಿತೆ ಕಂಡೋಡು ಬತ್ತದು ಅಕಲ್ಡ ಪಂಡುದು ಪೂರ ಮೇರ್ ನೆತ್ತ ದನಿ ಅರೆಕ್ ವೀಡಿಯೋ ದೆಪ್ಪುನಾಗ ಪೂರ ನಾಚಿಗೆ ಅಪ್ಪನಿಗೆ ಆರ್ನ ಕೈಟ್ ಏಪಲ ಕತ್ತಿ ಉಪ್ಪುಂಡು ನಿಕುಲು ಆರ್ನ ಕೈತಲ್ ಬನ್ನಾಗ ಪೂರ ಡೇಂಜರ್. ಈ ವಿಡಿಯೋ ನೆಟೆ ನೆನ್ ಮನ್ಪು ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂದಲ್ಲ.